ಫಸ್ಟ್ ಟೈಮ್ ಬೋಬಾ ಟೀ ಟ್ರೈ ಮಲ್ಪುಗಂದು ಬತ್ತದ. ಎಂಕ್ಲು ದೆತ್ತೊಂದಿತ್ತೆ ಉಂದು ಬ್ಲ್ಯಾಕ್ ಕರೆಂಟ್ ಬೋಬಾ. ಫೈನಲಿ ಯಾನು ಒಂಜಿನ ಟ್ರೈ ಮಲ್ಪೊಡು ಮಲ್ಪೊಡು ಪಂದಿತ್ತೆ, ಅವೇನು ಲಾಸ್ಟಿಗ್ಲ ಟ್ರೈ ಮಲ್ತೆ. ಅದಾದ ಪನ್ನಗ ಬೋಬಾ ಟೀ ಟಿಕ್ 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 tick ಶೋಕ್ ಉಂಡು. ರಿವ್ಯೂಸ್ ಮಾತಾಡ್ಕೆ ಮಾಡ್ತೀನಿ. ಎಂಚ ಉಂಡು? ಸೂಪರ್. ರಜನಿಕ, ಎಂಚ ಉಂಡು ಬೋಬಾ ಟೀ? ಸಕ್ಕತ್ತಾಗುಂಟು. ಮೋನೆ ತೋಜೆ. ಶಾವಕ್ಕಿ ತಿನ್ಲೆಕ್ಕ ಉಂಡು, ಹೆಂಗ್ ಗೊತ್ತುಂಡು, ಅಂಚನೆ ಉಂಟು ಟೇಸ್ಟ್. ಟೇಸ್ಟ್ ಲಾಯ್ಕ್ ಉಂಟು. ಲಾಯ್ಕ್ ಉಂಡು. ಮೊದಲೇ ಕೊಂಡು ಪೋಂದು. ಕುಂಟು ನುಂಗ ಒಂದು. ಅಯ್ಯೋ, ಫುಲ್ಲಿ ಸ್ಯಾಟಿಸ್ಫೈಡ್. ನನ್ನವರದೇ ನೋಡು. ಒಂದು ಎಂಕುಲು ಟ್ರೈ ಮಲ್ಪೊಡು ಪನ್ನೊಂದು ಒಂಜಿದೆ ತೊನ್ನಿ, ಎಂಚ ಉಂಡು ತೂಕ ಪನ್ನೊಂದು. ಮಸ್ತ್ ಶೋಕ್ ಉಂಡು. ಅಂಚ ಕುಡೊಂಜಿದೆ ತೊಗೊಂಡು ಆತ ವೈಶು. ಹ್ಞೂ ಆ ಒಂದು ಜೀರಿಗೆ ಕಸಿ. ಹ್ಞೂ ತಪ್ಪು ಅದನ್ನೆಲ್ಲ ಒಂದು ಪೇರು ಎಂಚ ಮತ್ತೆ. ಎನ್ನ ತೂಲೆಗೆ. ಅಲ್ಲ, ಜೀರಿಗೆ ಕಷಾಯ. ಹತ್ತು ಮರ ಇದೆ. ಎಣ್ಣೆ ತುಳಿಗೆ ಅದು ಶೋಕ್ ಉಂಡು ಎಣ್ಣೆ. ಪತ್ತೆ. ಡಿಸೈನ್ ಡಿಸೈನ್ ಉಂಡು ಎಣ್ಣೆ ಇದು. ಊಟಕ್ಕೆ ರೆಡಿ ಆಯ್ತು, ನಾ ಊಟ ಮಾಡಿದೆ. ಹಾಂ, ಸೂಪರ್ ಉಂಡು. ಒಂದು ಪಲ್ಪಿ ಗ್ರೇಪ್ ಆಯ್ತು. ದಾದ ಉಂಡು? ಜ್ಯೂಸ್ ಉಂಡು. ಹಾಂ, ಲಗಡೆ ಜ್ಯೂಸ್. ಹಾಯ್, ನಾನು ಸಂಡೇ ಕಂಟಿನ್ಯೂ ಮಲ್ಪೆ ಅನ್. ಇನಿ ಫ್ರೈಡೇ ಅಂಬಡಿ ಮಾತಾಡಿ. ಬಾಯ್ ಬಂಡೆ. ಬಾಯ್. ಹ್ಞೂ, ಇನ್ನಿತ ಮುಗಿನ. ಎನ್ನ ಜುಟ್ಟು ತುದಾಗೆ. ಆರು ಮೆಣಸಿನ್ಕಾಯಿ ದಾರು. Hi, good morning guys, welcome back to my YouTube channel. ಯಾನಿ ಇನ್ನು ಅಣ್ಣನಿಲ್ಲ ಗೊತ್ತೈತೆ. ಅಂಚ ರಡ್ಡು ಅಣ್ಣನ ಎಂಕ್ ತಿಕ್ವೆ ಬಂತೆ. ಅಂಚ ರೆಡಿ ಆದ್ ಶೋಕ ಅದು ಅತ್ತೆ. ನಿಗಲ ಬಲ್ಲಿ, ನಿಗ್ಲಿಗೆ ಅಣ್ಣನಕ್ಲಿಗೆ ತೋಚುವೆ. ಬೈ ಬೈ. ತಿಂಡಿ ಆತಿச்சு. ನಮ್ಮ ನಮ್ಮ ಅಣ್ಣ ಮಿನಿ ಅಂದೆ ಕುಳ್ಳಾಡು ಅರೆ ಉಂಡು. ಮೆಟ್ರೋ ಸ್ಟೇಷನ್ಗೆ ಬೈದೆ, ನನ್ನ ಮೆಟ್ರೋ ಬೈದಿಜಿ. ಮೆಟ್ರೋ ದಿತ್ತೆ ಬತ್ತೇನು ಪಿದಾಯಿ. ಅಂಚ ಕೀರ್ತನನ್ನ ಬರೋದಿಲ್ಲ ಎಲ್ಲಿಗೆ ಬುಕ್ ಮಾಡ್ತಾರೆ ಇದು. ಒಂದು ನಿಮಿಷ, ಆಧಾರ್ ಕಾರ್ಡ್ ಉಂಟದ. ಅಂಚ ಧರ್ಮದ ಬಸ್ ಪೋದಿಲ್ಲ. ಕಂಡಕ್ಟರ್ಗೆ ಏನನ ಪಂಡ ಏನನ ಕೇಳ್ಮೇರಿ, ಅಂಕೆ ಗೊತ್ತಿಲ್ಲ. ಅದು ಏನಡ ನಿಕ್ಕನ ಗೊತ್ತಿಲ್ಲ. ಬೋಲ್ ಬರ್ತದೆ ಸ್ಟಾಪ್ ಬತ್ತಿಗಿನ ಪನ್ಲೆ ಪಂದ್ರೆ ಓಡ್ರೆ ಕ್ಯಾಬ್ ಹೋಗ್ಕೊಂಡು ಪಂದಿ ಎನ್ನಿದ್ದೀನಿ. ಬಟ್ ಫ್ರೀ ಬಸ್. ಹಾ, ಯಾನೆ. ಚಿಕನ್ ಮಾಡ್ಕೊಂಡು ಬರ್ಕೊಂಡ. ದೋಸೆ ತಿನ್ನೋದಿಲ್ಲ. ये तो सिंपल स्टेप है, इसमें क्या है? Special cook. First you need to cut the top and bottom of the onion. Then you have to slice the upper layer, which you can't eat. English ಬರ್ಚಿ, ತುಳುತ vlog ಉಂದು. Then this is not eatable, so you need to throw it. ತುಳುಟು ಮಾಡೋಡು ಕಿರ್ತ ಕಿರಣನ್ನ. ಬರ್ಪುಜಿ. ಗೈಸ್. Hey guys. ಯಾಂದಾಲ ಮಲ್ದಿಜಿ ನೀ ಮೊಗುಲು ನಟ್ಟು ವೀಡಿಯೋ ಮಲ್ದಿಜಿ. Welcome to our channel. ಕದಾಯ್ guys. ಪಾಡು ಅಂದ್ಕಿನ್. ವನಸ್ ಮಲ್ತದು ಕಣ್ಣು ಗುರೋ ಒಂದುಂಡು. ನಾನು ಹದೋಟು ಹದೋಟು ಪಿದಾಡುನು. ಅರೆನ ಮ್ಯಾರೇಜ್ the video ಮತ್ತಂತೂ ಒಂದುಲ್ಲ ಕುಲಂದು. ಒಂದು ಅಣ್ಣೇರು ಕಿರಣ್ ಅಣ್ಣ, ಹಾಯ್ ಮಂತ್ಲಿ. ಏ ಏ, ಬಿಳಿ ಅದನ್ನ. ನಾನು ಪಿದಾಡ್ನು. ರಿಟರ್ನ್ ಪಿದಾದ್ದೀನಿ. ಕಿರಣ್ ಅಣ್ಣ, ಕಿರಣ್ ಅಣ್ಣ, ದುಮ್ಮಣ್ಣ. We are having ಮೇರ್ ಏನು ಎನ್ನ ತುಳು ವ್ಲಾಗ್, ಮೇರ್ ಇಂಗ್ಲಿಷ್ ಮಾತಾಡ. ತುಳು ಬರ್ತದೆ. ಎಗ್ಲು ಒಂದೆಂಚಿನ ಸಮಸ್ಯೆ. ಈ ಅರ್ಧಂಬರ್ಧ ತುಳು ಪಾತ್ರ ಏನಾರ ಪರ್ಪೋಜು ಪರ್ಪೋಜು ಲೈಕ್ ತುಳು ಕೆರೆ వచ్చಿ ಮಾರೆ. ಮೇರಿಗೆ ಯಾನೇ ತುಳು ಪಂದು ಕೊಡ್ತೀನಿ. ಎಂಗ್ಲಿ ರಿಟರ್ನ್ ಪಿದಾಡಿಯಾ ಇಲ್ಲ, ಅರ್ಧ ಇದು ವಿಡಿಯೋ ಮಂತಿದ್ದ ಬೊಚ್ಚಿ ಸರಿ ಆಪುಚಿ ಪಂದ್. 20. ಇಲ್ಲಿ ಕೀರ್ತನ ಕಿರಣ ನಾನು ಮೀಟ್ ಆದ ಅಂಡ್ ಇತ್ತ ರಿಟರ್ನ್ ಪೋವೊಂದಿಲ್ಲ. ಒಟ್ಟಿಗೆ ನೈಟ್ ಆತುಂಡು. ಫ್ರೆಂಡ್ ಪನೊಂದುಲ್ಲಲು ದುರಂಡ ಪೋಯಿ ಅಲ್ಲಿ ಪೂರ ಒಂದಲ್ಲ ಅಲ್ಲಿ ಇಲ್ಲಿ ತುಂಬ ಇಜ್ಜತೆ ತೋಡಿ ದಾದಾ ಬಂದು ಖುಷಿ ಅಂಡ್ ಕೀರ್ತನ ನನ್ನ ಮಸ್ತ್ ಟೈಮ್ ಅದು ರೊಕ್ಕ ತಗೊಂದಿಲ್ಲ. ಕಿರಣ್ ಅನ್ನಲ್ಲ ಕಿತ್ತಂದ್ರೆ ರಚನ ಸೈ ಯಾನಲ್ಲಿ ಅಗಲೇನು ಪೂರ ಬಿಡ್ದು ಸೀದಾ ಬರ್ನಾಗ ಮೆಜೆಸ್ಟಿಕ್ ಇಡೇನ ಫ್ರೆಂಡ್ಸ್ನಾಗ ಅಂಚಾಗಲ್ ನೋಡ್ತದೆ. ಮತ್ತು ಒಂಚೂರು ಶಾಪಿಂಗ್ ಇರೋದು ಕುಲನೆ ನನ್ನ ರೂಮಿಗೆ ಹೋಗ್ತಿದ್ವಿ. ಚಪ್ಪಲ್ದಲ್ಲಿ ಚಪ್ಪಲ್ ತಗೊಂಡು ತೊಂದ. ಆಮೇಲೆ ಲಾಸ್ಟ್ ಟೈಮ್ ನಾನು ಅಣ್ಣಮ್ಮ ಟೆಂಪಲ್ ಬಂದಿದ್ದೆ. ಆ ಊರಲ್ಲಿ ಅಲ್ಲಿ ದೇವೇರ್ನ ಏನೋ ಈ ಸಲ ಇಂಕು ಮೆರವಣಿಗೆ ಒಂದುಂಡಂತೆ. ವಾವ್. ಹಾ, ಅದೇ ಇದಾಪು. ನಮಗೆ ಚಾನ್ಸ್ ಕಣ ಕಾಮಕ್ ಸಿಕ್ತು. ಫ್ರಂಟಿಂದ ತೆಗಿಕಿತ್ತು. ಮೋನೆಟ್ ಖುಷಿ ಮಗಲ್ನ ಗೂಸ್ ಬಂಪ್ಸ್ ಮತ ಬೈದನ್ ಮಲೆಗ್. ವಾ, ಎಂಕಲ್ನ ಒಂಜಿ ಚಾನ್ಸ್ ತೂವರೆ ತಿಕ್ಕಿನ ಅದೇ. ನಮ್ಗೆ ಮುಖ ಮಾಡಿದ್ರೆ ಯಾರು. ಇಲ್ಲ, ಕುಡಂಜಿ ದೇವಿನ ಉಂಟು ಅವೆಲ್ಲ ಅನ್ನುವಂತೆರ ಅಂದು. ಎಂಚಿನ ಪಂಡ ನಾವು ಎಂಕಲಿಗೆ ತಿರುಗದ ಇಂಚ ದರ್ಶನ ಕೊಂಡು ಅವು ಒಂಜಿ ಎಂಕಲಿ ಖುಷಿ ಅಣ್ಣ ಮಸ್ತ್. ಮುಲ್ಪನೆ ಸುಮಾರು ಸಲ ಪಾಸ್ ಆತ, ಒಂದೇ ಫಸ್ಟ್ ಇಂಚ ಎಂಕಲೆ ತಿಕ್ಕಿನಿ ಕುಡಂಜಿ. ಉಂಟ್ಲೆ. ರಾಬಿಟ್ ಫರತ್ಲಿ ಎಷ್ಟು ಶೋಕ್ ಉಂಡು. ತೋಜ್ಜ ಕರ್ಮ ತಿರ್ಗದ ಮಟ್ಟ. ಸ್ಟ್ರೀಟ್ ಲೈಟ್ ಇದು ಎಷ್ಟು ಶೋಕ್ ಉಂಡು. ಆರು ಪಾಪದಾರು ಅದು ಇನ್ನು ಕಮ್ಮಿ ಮಾಡ್ತದೆ. ನಾನು ಮಿತ್ತದಿ ಓಡ್ಚಿ ಕೊಲ್ಲುವಾರ. ಪಾಪದಾರು ಎಂಕಲಿಗೆ ಕಮ್ಮಿದ ಕೊರೊಂದುಲ್ಲೇರು. ಎತ್ತು ಶೋಕ್ ಉಂಡು. ಎಂಕಂತೂ ಬುಡ್ರೆ ಈಗ ಮನಸ್ಸೇ ಹೆಚ್ಚಿಂದೇನು ಬುಡರೆಗೆ ಮನಸ್ಸಿದ್ದು ಶೋಕ್ ಉಂಡು. ಒಂದೊಂದು ಮುಗುಳು ಪೂರ ದೆತ್ತನಂತಲೇರು. ಆಲು ಪಡನ್ ತೂದಾಂಡು ಮೂಲೆ ಸ್ಟ್ರೀಟ್ ಇದು ಶೋಕ್. ಇನ್ನು ರಜೆ ನೋಡಿ ಎಂದು ಎತ್ತದ ಕಮ್ಮಿಗೂ ಕೊಡಿ. ಹಾ, ನೆಕ್ಸ್ಟ್ ಇಡೆಗೆ ಬಲ್ಲಿ. ಮೇಡಮ್. ಎಂಕಲ್ನ ಗಾಂಧಿನಗರ ಸ್ಟ್ರೀಟ್ ದೌಳುಳ್ಳೇರು. ಅಂದ್ ಮೂಲ ಕತ್ತಲೆಗೆ ದಾಲ ತೋಜೊಂದು ಇಜ್ಜಿ ಬೇಗ ಬೈದು. ಕ್ಲೋಸಿಂಗ್. ಕ್ಲೋಸಿಂಗ್ ಇಲ್ಲ, ಕ್ಲೋಸಿಂಗ್ ಇಲ್ಲ. ಪಿದಾಯಿಡು ಸೋ ಎಂಚ ಉಂಡು ಏನೇ ತಲೆಕ್ಕ? ಜರಾ ಒರಿಜಿನಲ್. ಹಾ. ಜರಾ. ಒರಿಜಿನಲ್ ಜಾರಾ ಬ್ರ್ಯಾಂಡೆಡ್. ಏತ್ ಪ್ರಮೋಷನ್ ಮಂತೆ. ಲಾಡ್ ಲಾಡ್ಜ್ ಉಂಡತೆ ಗಾಂಧಿನಗರ ಐತ ದಿಟ್ಟ ಆಪೋಸಿಟ್ ಮೊಗಲ್ನ ಒಂದುಂಡು ಸ್ಟ್ರೀಟ್. ಫುಲ್ ಸ್ವೆಟರ್ಸ್ ಮತ್ತೆ ದಿತ್ತೇರು, ಶೋಕ್ ಶೋಕದ ಉಂಡು. ಮೇರೆ ಓನರ್ ಐತ. ಒಂತೆ. Thank you. ಒಂತೆ ತುಳು ಬರ್ಕೊಂಡು. ಹಾ. ಒಂತೆ ಒಂತೆ ತುಳು ಬರ್ಕೊಂಡು. Thank you. Hi, ಇತ್ತೆ ಒಂಜಿ ಕಾಂಡೆ ಪೋತಿನ ಅಲ್ಲಿ ಇತ್ತೆ ಬರೋಂದುಲ್ಲೆ ಯಾನ್. ಮೊಗಲ್ ಮೊಗಲ್ ಮತ್ತೆ ಸಿಕ್ಕಿರಂಚ ಮೊಗಲ್ ನೊಟ್ಟುಡು ರಿಟರ್ನ್ ಬತ್ತೆ. ನಿಜ ಎಂಕ್ ವಾಯ್ಸ್ ಪೂರ ಪೋವೊಂದುಂಡು. ಎಂಚ ಔಟ್ ಸೈಡ್ ದ ವೆದರ್ ಇತ್ತೆ ಪೂರ ವಾಯ್ಸ್ ಚೇಂಜ್ ಆಯ್ಲಕ್ಕುಂಡು. ಬೊಕ ಏನ ಗೊತ್ತುಂಡಿ, ಎಂಕ್ ಕೀರ್ತನನ್ನ ಕೊಕ್ಕ ಆಕ ಕೀರ್ತನನ್ನ ಎಂಕ್ ಕೊಕ್ಕ ಕೊಕ್ಕದ ಕೈಪು ಕೊರ್ದು ಕಡ ಬಿಡ್ತೇರು. ವನಸ್ ಮಲ್ದ ಪೋಯಿಂದೆರ್ ಅಂಚ ಲೇಟ್ ಆಪುಂಡು. ಐಕ್ ಯಾನ್ ಕೈಪು ಪಾಡ್ದು ಕೊರ್ಲೆ ಪಸೋದು ಅಲ್ಲು ಉಂಟು ಗಟ್ಟಿ ಇಡುವನ ಅಂದು ಅಂಚ ಒಂದು ಒಂದು ನನ್ನ ಬೆಚ್ಚ ಮಲ್ತದ್ದು ವನಸ್ ಮಲ್ಪರ ಉಂಟು. ರಡ್ಡ್ ವನಸ್ ಮಲ್ಪರು ಮೋನೆ ಇಕ್ಕರೆ ಉಂಟು. ಪೂರ ಉಂಟು. ಹಾಲು ಪೋಯಲ ಅಂದ್ ಮಂಡೆಗೆ ತಗೊಂಡು ಸರಿಟ್. ಯಾನ್ ದಾದದಿತ್ತಂಡ ಪಂಡ, ಎನ್ನ ಅಕ್ಕನ ಅಕ್ಕನ ಬಿಟ್ಟು ಬಿಟ್ಟೆಗುಲ್ಲದ ಅಗಲಿಗ ಇಂಕ ಖುಷಿ ಆಂಡ್ ತೂನಗ. ಏ, ಇದು ಶೋಕುಂಡು. ಉಂದು ಬಕ್ಕ ಉಂದು ಅಕ್ಕ ತೂಲ ನಿಕ್ಕಿ ಅನ್ ಪಂತಿನ್ಲ ಇಜ್ಜಿ ನಾ ಉಂದು ಒಂದು ಮುಜಿ ನಾ ಐಕ್ ಸೆಟ್ ಆವಡ ಪನಂದು. ಎಂಕಲ ಪಾಡೋಲಿ ಅಂತ ಅತದೆ ಅಂದಂಜಿ ಅದು ಶೋಕುಂಡು. ಎಂಕ ಇತ್ತೆ ಜೋಕ್ಲೆನ ಕುಂಟು ತುನಗ ಪಾಡ್ಗ ಪಾಡ್ಗ ಅಂದಾಜಮ್ನ ಅತದೆ. ನಂದಂಜಿ ಇದು ಶೋಕ್ ಶೋಕುಂಡು. ಉಂದೆಕ್ ಒಂದು ಸೆಟ್ ಮಂತದ್ದು ಕಂತೆ. ಅಂಚನೆ ಒಂಜೊಂಜಿ ಒಂಜೊಂಜಿ ಸೆಟ್ ಬೇತೆ ಬೇತೆ ಆಂಡಲಿ ಯಾನ್ ಎಂಚ ಸೆಟ್ ಮಂತೊಂದು ಕನತೆ. ಶೋಕ್ ಶೋಕ್ ಉಂಡದ. ಆ ಬೊಕೊಂಜಿ ಯಾನ್ ಮೆಗ್ಗ್ಯಾಗ ಪಂದ್ ಪ್ಯಾಂಟ್ ಬೇತೆ. ಕಾರ್ ಗೊಟ್ಟೆ ಐಫೋನ್ ಒಂದು ಅಕ್ಕ ಇಂಕ ಪ್ಯಾಂಟ್ ಕನತ್ ಕೊಡು. ಕಾರ್ ಕೊಟ್ಟೆ ಶೋಕುಂಡು. ಒಂದಂಚಿ ఇంకా ಅವ್ಲು ವೀಡಿಯೋಸ್ ಆದಿ ಮನ್ಪರೆಗ ಆತಿಜಿ. ಅಂಚ ಇತ್ತೆ ಬತ್ತೊಂದು ಚುಕ್ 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 ದಾದ ಅಂಚ ವೀಡಿಯೋ ಮಲ್ಪೆದಿಲ್ಲ. ಶೋಕಂಡ್. ಅಲ್ಪ ರಿಟರ್ನ್ ಬಂದಾಗ ಎಂಕಲಿಗ್ ದೇವಿನ ಅಂದು ಸಿಕ್ಕುಂಡು. ಏನ ಅದೇ ಏನು ಅನ್ಪೆರೆ ಇಕ್ ಓ ಮರ್ಯಾದಿ ಮರ್ಯಾದಿ ಓ ಮಾರಾಯ್ತಿ ಓಯ್ ಅವು ದೇವಿನ ಒಂದಕ್ಕೆ ಏನು ಅನ್ಪೇರು ಮೆರವಣಿಗೆ. ಅವೆನ್ ಚಿನ್ ಅವೆ ತೊ ವೀಡಿಯೋ ಉಂಡತೆ. ಅವೆ ಎಂಕಲೆಗ್ ತಿಕ್ಕುಂಡು, ಖುಷಿ ಉಂಡು. ಮಾತ್ರ ಎಂಕಲೆಗ್ ಗೂಸ್ ಬಂಪ್ಸ್ ಬತ್ತುಂಡು ಆಯ್ತಾ. ಅಂದೆಕ್ ಐಟು ರಡ್ಡ್ ಜನ ಪೊಣ್ಣುಲು ನಲ್ಪರೆ ಪೋದಿತ್ತೆರ್. ಐಟು ಒರ್ತಿಗ್ ಮಾತ್ರ ನೈಟ್ ಬತ್ತಿತ್ತುಂಡು. ಬೊಕ ಅಡ್ಡನೆ ಬೂರಿಯಲ್ ಅಲ್ ದೇವಿ. ಎಂಕಲೆಗ್ ದರ್ಶನ ಎಲ್ಲ ಕೊರು ಕೊರಿಯೆರ್. ಫಸ್ಟ್ದ ದೇವಿ ಮಸ್ತ್ ಖುಷಿ ಆಂಡ್. ಅಂಚನೆ ಅವೆನ್ ಒಂಜಿ ತೂವೊಂದು ಮುಟ್ಟಡಿ ಟೆಂಪಲ್ ನನ್ನ ಟೆಂಪಲ್ಗೆ ಪೋತಿಜಿ ವರ. ಅವೆಲ್ಲ ಪಾಡ್ವ ಟೆಂಪಲ್ಗೆ ಪೋದು ಆತದೆ. ಬೊಕ್ಕ ಇಂಚನೆ ಮತ್ತೆ ಸುತ್ತೊಂದು ಅವೇ ಅಲ್ಲೊಂಜಿ ಸ್ವೆಟರ್ ಮತ್ತೆ ದೆತೊಂಡತೆ. ಅವು ಒಂಜಿ ಆರ್ ಎಡ್ಡೆಡ್ ಪಾತೆರಿಯೆರ್. ಪ್ಲಸ್ ಎಂಕಲೆಗ್ ಕಮ್ಮಿಡ್ ಕೊರಿಯೆರ್. ಶೋಕ್ ಇತ್ತುಂಡು ಸ್ವೆಟರ್ಸ್ ಮಾತ. ಎನ್ನ ಫ್ರೆಂಡ್ಸ್ ನಕುಲು ಅಗುಲು ಮಾತ ದೆತೊಂಡೆರ್. ಉಂದು ಮಾತ ಇನಿತ ವ್ಲಾಗ್ ಎನ್ನ. ಕೀರ್ತನಣ್ಣನ್ ಬೊಕ ಕಿರಣಣ್ಣನ್ ಮೀಟ್ ಆರೆ ಪೋಪೆ ಪನೊಂದು ಪೋಯೆ. ಅಗಲ್ನೊಟ್ಟು ವೀಡಿಯೋ ದೆಪ್ಪರೆಗ್ ಆಯ್ಜಿ. ದಾಯೆಗ್ ಪನ್ನಗ ಒರಿಲ ಪೋಸೆ ಕೊರ ಪೋಸ್ ಅತ್ತ್, ಒರಿಲ ವೀಡಿಯೋಗ್ ಮೋನೆನ್ ತೋಜಾವೊಂದಿಜ್ಜಾಂಡ್. ಐಕ್ ವೀಡಿಯೋನೇ ಮಲ್ದಿಜಿ. ಐಟ್ ಕಿರಣಣ್ಣನ್ ಚೂರು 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 ತೋಜಾಯೆ ಮೋನೆ. ಆಂಡ್ ಇನಿತ ವ್ಲಾಗ್ ಇಡೆಗೆ ಫಿನಿಶ್. ನನ ಫ್ರೆಶ್ ಅಪ್ ಆಪುನು, ಚೂರು ರೆಡಿ ಆಪಿನಿ. ನಿಕ್ ದಾದ ಮರ್ಲ ಬಸನ ರೆಡಿ ರೆಡಿ ಆಪಿನತ್ತು. ಫ್ರೆಶ್ ಅಪ್ ಆದ್ ಡ್ರೆಸ್ ಚೇಂಜ್ ಮಲ್ಪುನು, ಕೀರ್ತನನ್ನ ಕಟ್ಟಿನ ಕಕ್ಕ ಸಾರಿನ ಬೆಚ್ಚ ಮಲ್ಪುನು, ರಡ್ಡ್ ಉನ್ಪುನು, ಬೊಕ್ಕ ಚಾಚಿ ಮಲ್ಪುನು. ಬಾಯ್ ಬಾಯ್. ಇಂಚನೆ ಮಾತಾಡ್ಲ ಸಪೋರ್ಟ್ ಮಲ್ಪುಲೆ. Thank you, love you.